ಬಂಗಾಡು ವಶ ಒಂದು ಹೊತ್ತಿನ ಮೂಲನಾಗ ಬ್ರಹ್ಮದೇವರನ್ನ ಚಿತ್ತೋನು ತೆನವರಿಕೆ ಟಿಪಾದು ಜಲತೂದಿನಲಾಯಿನ ಕೆಮ್ಮಲತ ಬೆರ್ಮೆರು ಎಡ್ಮೂರ ಬೈದೆಲ್ಲನ ಆದೇಕಿನು ತುಂಬುದಿ ಒಂದು ಇಡೀ ರಾಜ್ಯಗೆ ಎದೆ ಕೊರ್ದು ಇಡೀ ರಾಜ್ಯನೇ ಪಸುಕಾತೊಂದು ಬತ್ತಿನ ಮಾದೇವಿ ಪಿಲ್ಚಂಡಿ ಬಂಟೆ ಒರಿಬೊಬ್ಬರಿನ ನಿರ್ಪುರು ಕೂಡಲ ತುಂಬುದಿ ಒಂದು ಅರ್ಥಿದ ಸಮಾಸ್ಥಾನದ ಪ್ರೀತಿದ ದೈವ ಧರ್ಮ ದೈವ ಕಾಂತಾರ ಪಂಜುರ್ಲಿಕ್ಕೆ ರಾಜ್ಯ ಕೂಡಿಗಳ ಸಮಾಸ್ಥಾನದ ತನು ಮಧ್ಯಡು ತರೆತಗ್ಗಾದು ಬೆರಿಬಗ್ಗಾದು ಮಲ್ಪುನ ಪ್ರಾರ್ಥನೆ ಸ್ವಾಮಿ ಪರಮಾತ್ಮ ಪಂಜುರ್ಲಿ ಕಾಲೋಡು ಈಶ್ವರ ಸಾಂಕಿ ಮದ್ದನೆ ಪಂಜಿ ಜೋಗಪೋಯ ಮಾಯಾಯ ಈಶ್ವರಡ ಶಾಪ ಪಾರ್ವತಿಡವರ ಐಸದ ಪಟ್ಟ ಜಪತ್ತ ಮಾಲಿನ ಧಾರಣೆ ಮಲ್ಕೊಂಡು ಮಿತ್ತ ಮೇಲ್ಮಂಡಲನು ಪಿರಪಕ್ಕ ಬುರ್ದು ತೀರ್ಥಭೂ ಮಂಡಲಿಗೆ ಜತ್ತ ಕುಕ್ಕೆದ ಗಟ್ಟ ಜತ್ತ ಕುಮಾರದಾರಿಗೆ ತರೆಕೊರಿಯ ತಾನು ಕುಕ್ಕೆದ ಪಂಜುರ್ಲಿ ಪನ್ಕೊಂಡ ದಾನವಲ್ಲುಂಡು ಧರ್ಮವಲ್ಲುಂಡು ಮಾಯನೆ ಶೋಧನೆಗೂ ತೂಪಿಂತಿನ ಪುರ್ತು ತುವನೆಗ ತೋಜುಂಡು ನೆಲ್ಲಾಡಿ ಬೂಡು ಅಮ್ಮುಬಲ್ಲಾಲ್ತಿನ ದಾನ ಧರ್ಮಗೆ ಮನಮೆಚ್ಚಿಯ ದೇವರ್ದಾಂತಿ ರಾಜ್ಯಡು ದೇವೇರ್ ನಿರ್ಮಿತ ಮಲ್ಪಯ ಪಾಶೊಡಿತ್ತಿನ ಪೆರ್ಗಡೆನು ಪಟ್ಟೊಡು ಕುಡ್ಲೋಂಡ ಆದಿ ಕುಡುಮನಾಲ್ತ ಧರ್ಮತ್ತಿನ ನಡ ಧರ್ಮಸ್ಥಳ ಪನ್ಕೊಂಡ ಗಿರಿಯೇರ್ದು ಕುಲಿಯ ಅಣ್ಣಪ್ಪ ಕುಮರೆ ಅಣ್ಣಪ್ಪ ಸ್ವಾಮಿ ಅಣ್ಣಪ್ಪ ಪಂಜುರ್ಲಿ ಪನ್ಕೊಂಡ ಜಾಗೃತ ಜಾಗ ತಾವುರ್ದು ತಾವು ಅದೇ ಕಿಡ್ದದೇಕೆ ಪುರಾಪುನೆ ಮಾಯ ಪಡೆತೊಂದು ಬರ್ಪಿಂತಿತ್ತಿನ ಪೊತ್ತು ಕಾಲೋಡು ಕಾಶಿಡ್ ಬೋದಿನ ಉಲ್ಲಾಯೆ ಎಲ್ಲೂರು ವಿಶ್ವನಾಥ ದೇವರಿಗೂ ಪೇರಿಗೂ ಪೆತ್ತ ಕೊಜಪ್ಪುಗೆ ಎರ್ಮೆ ದಾಂತೆ ಪೋಪಿಂತಿತ್ತಿನ ಪೊರ್ತು ಮಾಣಿಯೂರು ಕೋಟ್ನಾರು ಎರ್ಮೆ ಬಾರಿ ನಾಟನಿಗೂ ಗತ್ತು ಪುದಾಡ್ನಂಚಿತ್ತಿನ ಪೊರ್ತುಗಳಿಗೆ ಮಾಣಿಯೂರು ಕೋಟ್ನಾರು ಮಿತ್ತ ಕಡಂಬಲಿ ತೀರ್ಥ ಕಡಂಬಲಿ ಕೂಡು ಪಾಡ್ಕೊಂಡು ನನ್ನ ಕಾಂತಾವರೆಗೂ ಮಾಣಿಯೂರು ಕೋಟ್ನಾರು ಬರ್ಪಿಂಚಿತ್ತಿನ ಪೊರ್ತುದಗಳಿಗೆ ಕಾಂತಾವರದ ಅಡಿಗುಲೆಗೂ ಸೋಲುತ್ತ ಸೊಲ್ಮೆ ಸಂದವರುಂಡಿರು ಮಾರುನ ಮುಂಬುಂಡೆ ಕೊರ್ಪಿ ಮುಂಬುಂಡೆ ಎಂದು ಕೇನ್ನಂತಿತ್ತಿನ ಪೊರ್ತು ಮಾರು ಮುಂಬು ಮಾರ್ದು ಪೋತುಂಡು ಕೊರ್ಪಿ ಮುಂಬು ಕೊರ್ದು ಪೋತುಂಡು ಕಾಂತೇಶ್ವರ ದೇವರಿಗೂ ಬತ್ತಿ ಪರಕೆದ ಎರ್ಮೆದ ಪಾರೋಲೊಂಜಿ ಉಂಡು ಬರ್ಪಿಂಚಿತ್ತಿನ ವೇಳೆಗಳಿಗೆ ಸಾವಿರದ ವರ್ಣದ ಗಂಟನು ಕಾಂತೇಶ್ವರ ದೇವರನ್ನ ಡಬ್ಬಿಗೆ ಪಾಡ್ದು ಎರ್ಮೆದ ಪಾರನ್ನು ಕೊಂಡು ಬರ್ಪಿಂತಿತ್ತಿನ ಪೊರ್ತುದಗಳಿಗೆ ಆ ಪೊರ್ತುದಗಳಿಗೆ ಮಾಣಿಯೂರು ಕೋಟ್ನಾರು ನನಕಿದೆ ಪೊಗ್ಗದು ಎರ್ಮೆನು ಕಟ್ಟುಂಚಿತ್ತಿನ ಪೊರ್ತುದಗಳಿಗೆ ತಂಗಡಿ ಕುಂಜು ಮದ್ಮಲೆನು ಲೆತ್ತಕೇನ್ವೇರು ತಂಗಡೇ ನನ್ನ ಎರ್ಮೆದ ಪಾರಲು ಪಾಡಿ ಅರ್ಕಂಜಿ ಪರ್ತುಲ ತೂಲ ಬೀಲ ಬೀಜಾಂಡ ತುಲ ಪುಲ್ಲು ಕಡ್ಡಿ ಪೆಜ್ಜುನ ತುಲ ಪನ್ಪಿನಿಂಚಿತ್ತಿನ ಪೊರ್ತು ತುವನಗ ಎರ್ಮೆದ ಪಾರಲು ನಾಲ್ಕಾರು ಬುರ್ದು ಜೇತನು ನನ್ನ ಇಂದುದಾನಿಂದು ಯೋಚನೆಗೆ ಜಪ್ಪುಂಚಿತ್ತಿನ ಪೊರ್ತು ನೋಟಾಯ ನಿಮಿತ್ತ ಬಲ್ಯಾಯ ಬಲ್ಮೆಡು ತೂಪಿಂಚಿತ್ತಿನ ವೇಳೆಗಳಿಗೆ ಕಾಂತೇಶ್ವರ ದೇವರ ಬಲಪಕ್ಕದ ಪಂಜಿ ನನ್ನ ಬೆರಿಪಸದೆ ದೈವ ಪಂಜುರ್ಲಿನ ನಂಬುದಿಂದ ಕರಿಯಂದು ಪನ್ಪಿಂಚಿತ್ತಿನ ಪೊರ್ತುದಗಳಿಗೆ ಎರ್ಮೆದ ಪಾರೋಲ್ದ ವರ್ಕಡಿ ಪ್ರಾಣ ವರ್ಪರಬಾಡಾದ ಕಾಂತಾರ್ದ ಪಂಜುರ್ಲಿನ ನಂಬೇರು ನನ್ನ ಮಾಣಿಯೂರು ಕೋಟ್ನಾರ್ನ ಬೆರಿಬುಡಿಯ ಕರ್ನಾಡಿ ಸೇನವರ ಬೆರಿಪತ್ಯ ಕರ್ನಾಡಿ ಸೇನವರ ಬೆರಿಬುಡ್ದು ಅಲೆಯೂರು ದಂಡಾರ್ದರ್ನ ಬೆರಿನು ಒಂಜಿ ಸೊರಗೆದ ಪೂಟು ಮಾಯ ಪತ್ತುಂಚಿತ್ತಿನ ಪೊರ್ತು ವಾರಾಣಿ ಕಾಲೋಡು ಜಾಗೃತ ಜಾಗ ತಾವುರ್ದು ತಾವು ಅದೇ ಕಿಡ್ದದೇಕೆ ಬತ್ತೊಂದು ಈ ಅರ್ಥಿದ ಸಮಾಸ್ಥಾನದ ಬಲತದ ಬಲಜನಿವಾರದ ಪೊರ್ಲು ತೂದು ಈ ರಾಜ್ಯಡು ಒಡತಿ ಉಲ್ಲಾಲ್ದಿ ಪಂಚದುರ್ಗಿನ ನಿರ್ಪುಗೆ ತೊಂದು ಊರ್ಧನ ಉಂಗುಷ್ಟ ಅರದನ ಜಿಡ ವರ್ಷ 16 ತಿಂಗಳು ಆವೇರ್ತ ಕತ್ತಿನ ಪಂಚ ಪರ್ವಲಿನ ಅರ್ಥಿದ ಸಮಾಸ್ಥಾನ ಪ್ರೀತಿದ ದೈವಗೂ ಸಂದಾಯ್ತ ಮತ್ತೊಂದು ಬತ್ತೆರಡಲ ಈ ಕಾಲ ನಮ್ಮಿಂಚಿತ್ತಿನ ಧರ್ಮ ಸತ್ಯಕಾಂತಾರ ಪಂಜುರ್ಲಿನ ತಾವು ಬುಡ್ಪಾದು ರಾಜಸ್ಥಾನಗುಲಿತ್ತದ ಗಿಂಡದ ಪೇರು ಬಂಡಿದ ಬಲಿ ನೇಮ ಕೊರಡೊಂದು ವರುವಾರಡು ಸಮಾಸ್ಥಾನ ಜಂತುಪಿದಾಡ್ನಂಚಿತ್ತಿನ ವೇಳೆಗಳಿಗೆ ಒರುವಾರೊಡೆ ಮನೆ ದೇವರನ್ನ ಬಲಭಾಗೊಡೆ ತಿಂಚಿತ್ತಿನ ಮಾಯೋಗು ನನ್ನ ಆ ಪ್ರಕಾರವಾದ ಮೂಜಿಬಟ್ಟು ತೀರ್ಥಡು ಅಭಿಷೇಕ ಮಲ್ಪೊಂದು ನಡೆಟುಸುದು ಸ್ವಾಮಿ ಪಂಜುರ್ಲೆ ಪನ್ಪಿನ ಭಯಭಕ್ತಿದ ಪ್ರಾರ್ಥನೆಯನ್ನು ಮಲ್ಪೊಂದು ಮಂತ್ರೋಡು ಮಾಲಾದ ತಂತ್ರೋಡು ತನಿಪಾದ ಮಾಯದ ಹೊರಬಂಡಾರನು ಪಾಡಿಗಜ ಕಂಬ ಏರಿಕೊಂತಾಳ ತೊಂಪಗು ಸಮಾಸ್ಥಾನ ಪೊರ್ತು ಸಮಾಸ್ಥಾನದ ಭಕ್ತಿದ ದೈವ ಕಾಂತಾರ ಪಂಜುರ್ಲೆ ಅಂಗ ಶುದ್ಧವಾಯಿನ ಆಭರಣನೆ ಧರಿತೊಂದು ಸಿರಿಕೂಟದು ಸಿಂಗಾರ ಅಹಂಕಾರದ ಬಲಿ ಗಗ್ಗಾರ್ದ ನೇಮುಡು ಬತ್ತೊಂಡ ಈ ಪೊರ್ತುದಗಳಿಗೆ ಅಗ್ನಿಡು ಬುಡ್ನಂಚಿತ್ತಿನ ಕಲೆ ಅಗ್ನೇಶ್ವರಿನೇ ಧಾರಣೆ ಮಲ್ಪೊಂದು ಜೋಗೋ ಬರ್ಪಿನ ಪೊರ್ತು ಕಾಂತಾರ ಪಂಜುರ್ಲೆ ಭಕ್ತಿ ಕಾಲದ ಗೊಂತುಡು ಈ ಪಂಚವರ್ಣದ ಮಣ್ಣು ನಾಗೆತ್ತಿನ ನಡೆಟು ಮಾಯ ಸಮಾಸ್ಥಾನ ಕೊರ್ನ ಭಾಷೆ ಉಂಡು ವಾ ಪೊರ್ತುದಗಳಿಗೆಡು ಪತ್ತು ಕೂಡ್ದು ಪತ್ತೆಸಲು ಭೂಪಸದ ನಡೆಟುಸುದು ಕಾಂತಾರ ಪಂಜುರ್ಲೆ ಪನ್ಪಿನ ಅಪೇಕ್ಷೆ ಬಿಡ್ಪರ ನಿಗಲ್ಲಪೇಕ್ಷೆಗೆ ಮಾಯದೆಂಗುಜಿ ಮಾನವೆಚ್ಚಿಡು ಬರ್ಪೆ ಈ ಪೊರ್ತುದಗಳಿಗೆಡು ಪತ್ತು ಕೂಡ್ದ ಪಂಜುರ್ಲೆ ಪತ್ತೆಸಲು ಭೂಪಸದ ಒಡತಿ ಉಲ್ಲಾಲ್ದಿ ಪರ್ವತದ ಪಂಚದುರ್ಗಿನ ಪಾದ ಪತ್ತಲ ಸಮಾಸ್ಥಾನದ ಮನಭಕ್ತಿಗೆ ಮನಮೆಚ್ಚಿದ ಅಮೂರ್ತಗಳಿಗೆಡೆ
क्या पर क्या क्या नहीं कहते टैम लग जाएगा